ನಡರ್ಜನ ಇಂಟ್ರಿಗೆ ತನದಲ್ಲ ಎಂಜನೆ ಶಿವ್ ಹೋದ್ಯಾ ಅಡೆ ಮಾಡ್ಬೋದು ಕೊಡ್ದಾಗ್ತಲ್ಲ ಮಲ್ಪೆದಲ್ಲ ಶೇಲೆ ಮಲ್ಪೆದಲ್ಲ Hello guys, welcome back to the new vlog. So Yan and to Gleston plus SP Logs. Nama eat the channel ulla nama. Nama Kundapura. Kundapura. Enik vaidine. Uncle ballo ipara. Full detail in saru gorpne. Uncle DSC level da IC and the match avandundu. Pura sports and uncle vaidine only ballo ipara. Car lardu ballo ipara vaida. Car colordu Kundapura mata ballo ipara vaida. Only trophy lakka kan vaida. So yet the ballo ipa dada katin gottiji. So niklegla ballo ipna video full topave. Sadya tuka dada mata ಕಾರ್ಯಕ್ರಮ ಉಂಟು ಬೇದಲ ಸ್ಪೋರ್ಟ್ಸ್ ಉಂಟು ತೋಪಾರಣ ತೋಪಾವೆ ಸೊ ಬಲಿ ವೈಕ್ಲ ಉಲಾಯಿ ಪೋನ್ಗ ಸೊ ಗೈಸ್ ಉಲಾಯಿ ಪೋರ ಮಾತ ರೆಡಿ ಆತ ನಮ್ಮ ತಿಂಡಿ ತಿಂದು ಬಾತ ಮೂರು ರೆಸ್ಟ್ ಮಾಡ್ತಾ ನಿಂತ ಫುಲ್ ಒಂದು ದೇವಣ್ಣ ಉಲಾಯಿ ಮಾರ್ಚ್ ಫಾಸ್ಟ್ ಮಾತ ಮಾಡ್ತಾ ನಿಂತೆ ನಮಗೆ ಇಂಟ್ರೆಸ್ಟ್ ಜೈಟ್ ಮಾತ ನಮ್ಮ ಖಾಲಿ ಬಲ್ಲ ಇವರ ಬೈದ್ ನಕಲು ಏನಿ ಮೂರು ಜನ ಕುಲ್ದ ಇದೆ ಇಡಿ ಮತ್ತೆ ಮಾತ ಆಣನ್ ತೋಜುಡು ನಮ್ಮ ಉಲಾಯಿ ಒಬ್ಬನ ಇಡಲ್ಲ ಉಲಾಯಿ ಪೋದು ನಿಗ್ಲೆಗೆ ಒಂದು ಎರಡು ಮೂರು ಸ್ಪೋರ್ಟ್ಸ್ ತೋಪಾವೆ ಬೇದಲ ಗೊಬ್ಬನ ನಮ್ಮ ಟಗ್ ಫಾರ್ ಇಂದ ತೋಪಾಡಿದೆ ಸೊ ತೂಕ ದಾದ ಮಾತ ಅಪ್ಪನ ಪಾಯದು ಉಲಾಯಿ ಯಾ Simultaneously, long jump men and women solo and Vardala. Women list of the Lizelle Mount Rosary Birga Santekatte, Fiona Mount Rosary Santekatte, Ashwita Milagris Cathedral Kalyanpur, Belonia Mascarenas Kalyanpur, Priyanka Mother of Sorrows Udupi, Petrina Kanajar, Melissa Mother. Do not walk on the tracks. Please clear the tracks. Volunteers, please look after. Set. Track and Kodimo, the distribution was an library. Selection. This will be the first. सकड आम्ही ताळयो पेट्या बारी बरे धांवती आसात आमचे ताळयो पेट्या एनकरेज करा सगळ्यांक बारी बरो ताचे लीड आसा व्हेरी गुड बारी फास्ट आसा तो व्हेरी गुड एक्सलेंट 200 meter girls final match dawa come on 200 meter girls one phone ಮಾಡಿ ಹೇಳಿ ಅವರು ಬೇಗ ಪಾಯಿಂಟ್ ಕತೆ 220 HS number Harshal Kundapur 250 HS number Aaron 242 volunteers Saint Mary's Saldana Udupi Onil Saldana Udupi Aryan Martis Kalmadi and Aryan Martis Kalmadi is a silver medal. Aryan Martis Kalmadi. And want to discuss you in sir top. Ramana finishing bani. Sir, 100 meter hits correct boys and girls. Ashwit. So guys, ita javelin dakara nammanya ready avundu toli steve li javelin dakara so tuka inja dakku indi anga javelin throw ke apete asta
प्रसन्न डी अल्मेडा खंयसर आसा जाल्यार दयेकर वेदी लागीं हांव विनंती करता आमचे जोशिता आनी इंटरव्यू घेतो ಎಂಚನೆ ಶಿವ್ ಹೋದ್ಯಾ ಅಡೆ ಮಾಡ್ಬೋದು ಕೊಡ್ದಾಕಿದ್ದಲ್ಲ ಮಲ್ಪೆದಲ್ಲ ಶೇಲೆ ಮಲ್ಪೆದಲ್ಲ ಸರಿ ಮೊಬೈಲ್ ರೆಡರ್ ಮೊಬೈಲ್ iPhone 14 Pro, iPhone 14 Pro Max. ಅರುಣ್ ಸರ್ ಜೈ ಮಹೇಶ್ ಮತ್ತೆ 19 Pro Max. ಗೆಟ್ ಔಟ್ 19. ನಮ್ಮ ಇಂಟರ್ವ್ಯೂ ಮಾತಾಂಡು ಒಂದು ಇದಕ್ಕೆ ಏನು ಅಂದಾಕಿದೆ ಏನು ನಮ್ಮ ಇಂಜಿನ್ ರಿಯಾಕ್ಷನ್ ಕೊರೊಂದಿತ್ತ ಮಾತೆ ನಿನ್ನ ಮಿತ್ತು ಫೋಕಸ್ ಮಾಡ್ತಾ ನಿಂತಿರು ಪೂರಕೊಲ್ಲ ಫುಲ್ ಫ್ಲಾಟ್ ಅವರಿತ್ತು ಜಾವ್ಲಿಂದ ಸೊ ತುಲೆ ಗೈಸ್ ಸ್ಟಗ ಫೋರ್ಗೆ ಮಾತ್ರ ರೆಸ್ಟ್ ಮಾಡ್ತಂದಲ್ಲಿ ಐಸ್ ಬಾಸ್ ಒಂದು ಫ್ಲೈಡೋ ಓ ಎಸ್ ಬಿ ಎಂತ ರೆಸ್ಟಾ ಟಗ ಫೋರ್ಗೆ ರೆಸ್ಟ್ ಆವಂದು ஒரு என்ன கிரிக்கெட் மேட்ச் ஆகுது இன்னேனே ಶಾರ್ಟ್ಸಾ ಸೊ ಗೈಸ್ ಪೂರಕೊಲ್ಲ ಒಂದು ರೆಸ್ಟ್ ಮಾಡ್ತಂದಿಲ್ಲ ಟಗ ಫಾರ್ಗೆ ರೆಡಿ ಆಗುಂಡು ಅವ್ಲಿದ್ದ ಥ್ರೋ ಬಾಲ್ಗೆ ಬಂದಿರ್ಲೇರಿ ಲಾಸ್ಟ್ ಟಗ ಫಾರ್ ಸೊ ಆಯ್ಕಿತ್ತು ರೆಸ್ಟ್ ಮಾಡ್ತಂದಿಲ್ಲ ಲಾಸ್ಟ್ ಪ್ರಿಪರೇಷನ್ ಲಾಸ್ಟ್ ಮ್ಯಾಚ್ ವಿನ್ ಆಡೋದಿಲ್ಲ ತೋಡ್ದಾದ ಅಂತ ಸೊ ಟಗ ಫಾರ್ದ ಫುಲ್ ಮ್ಯಾಚ್ ನೆಗ್ಲೇ ಪಾಡುವೆ ಫಸ್ಟ್ ಮ್ಯಾಚ್ ನಮ್ಮನಿ ಫಸ್ಟ್ ಮ್ಯಾಚ್ ನಮ್ಮನ ಟೀಮ್ಲ ಕುಂದಾಪುರ ಟೀಮ್ಲ ತುಗ ದಾದ ಮದ ಆಪಣೊಂದು ವೇಟಿಂಗ್ ಮಲ್ಪುಗ ಥ್ರೋ ಬಾಲ್ ಮುಗಿನೆಟ್ಟ आमचे बसते गेले आम्ही कोर्सेस घालवला जे वट्रा शिकार ताणी एकच कुठे वट्रा नाही आम्ही किती शिकले चल आम्ही बोलतो काय करायचं आता असेल जळ्यांचे कल्याणपुराचे फुलची Only 10 members त्यावेळेच्या मात्र समय गोला गोलाने काय घेऊन ಓಕೆ ಓಕೆ ಉಡುಪಿ ರೆಡಿ ಇರಬೇಕು फास्ट वळणाचे जाणटे सर दयकन एक विनंती आसा कोणी तुमचे चेस नंबर्स काय उडूंक नजर दयकन आमच्या पाटे रिटर्न दिले सतरांका माणसांचे चेस नंबर दयकन उडूंक नका टूर्नामेंट त्यांचे जाऊ नका ಹಲೋ ಗೈಸ್ ಗುಡ್ ಮಾರ್ನಿಂಗ್ ಸೊ ಇತ್ತ ಕಾಂಡೆ ಒಂಬರ ಒಂದು ಬರ್ತದೆ ಸೊ ಕೋಡೆ ಕುಂದಾಪುರ ಅರ್ದು ಪಿರ ಬರ್ತದೆ ಸೊ ಪಿರ ಬರ್ನಾಗ ಸಾಧಾರಣ 7:30 7:45 ಸಮಥಿಂಗ್ ಆಗ್ತದೆ ಸೊ ಅಲ್ತು ಬರ್ತದೆ ನಮ್ಮ ಸೀದಾ ಹೋಟೆಲ್ಗೆ ಪೋಯ ಅವನಾಸಿಗೆ ಸೊ ಅವನಾಸಿಗೆ ಹೋದು ಇಲ್ಲ ಬರ್ನಾಗ ಸಾಧಾರಣ 9 ಸಮಥಿಂಗ್ ಆಗ್ತದೆ ಏನು ಬತ್ತಿಲೆಕ್ಕನೆ ಮೀದು ಫ್ರೆಶ್ ಆದ ಮತ್ತು ಬರ್ತದೆ ಬೂರೊಂದೇ ಗಟ್ಟಿ ನಿದ್ರೆ ಇಂಕ ನೇಪಾಳಕ್ಕೆ ಎಪ್ಪನ್ ಜೈದಿಂದೇ ಗೊತ್ತಿದೆ ಇಂಕ ಆದ ಗಂಟೆ ನಿದ್ರೆ ಬೈದು ಹಿಂಗೆ ಹೋದ್ ಬೂರಿ ಲೆಕ್ಕನೆ ಸೊ ಕೋಡೆ ಬತ್ತು ಒಂಬರ 10 ಗಂಟೆ ನನ್ನ ಜೈದ್ನೆ ಇನ್ನು ಕಾಂಡಲಕ್ಕಿ ನಾನು 9 ಗಂಟೆಗೆ ಸೊ ಇದು 9:30 ಒಂದು ಬತ್ತ ನಂಚ ವೀಡಿಯೋ ಇಂಜನ್ ಎಂಡು ಮಲ್ತಿತ್ತು ಕೋಡೆ ಸೊ ಇದು ಎಂಡು ಮಲ್ಪಗಂದು ಲಕ್ಕೊಂದು ಬತ್ತೆ ಸೊ ಕೋಡೆದ ಸ್ಪೋರ್ಟ್ಸ್ ಸೂಟ್ ನಮ್ಮ ಟಗ್ ಆಫ್ ಫಸ್ಟ್ ರೌಂಡ್ ನಮ್ಮ ಕುಂದಾಪುರ ತೆಗಿತಿದ್ರು ಆಪೋಸಿಟ್ ಸೊ ಭಾರಿ ಫೋರ್ಸ್ ಹೋಯ್ತು ಪಾಡ್ದಿತ್ತಾಗಲೇನೆ ಬಟ್ ನಮಗೆ ಸೆಕೆಂಡ್ ರೌಂಡ್ ದಾದ ಅನ್ಪಂಡ ನಮಗೆ ಒಂಜಿ ರೆಸ್ಟ್ ದಿಕ್ಕಿಸಿ ಸೊ ಬ್ಯಾಕ್ ಟು ಬ್ಯಾಕ್ ನಮ್ಮ ಕೊಡಂಜಿ ಟೀಮ್ ಮೈಪಾರ ದಿಕ್ಕಂಡು ಒಂದು ಸ್ಟ್ರಾಂಗ್ ಇತ್ತು ಸೊ ಐನದು ಹೋಲ್ಡ್ ಮಲ್ತ ಬೊಕ್ಕ ನಮ್ಮ ದಾಯಿಜಿ ಮಲ್ಪಾರ ಸೊ ಅಂಚಾದ ನಮ್ಮ ಸೆಮಿಫೈನಲ್ ಸೋತ ಟೋಟಲ್ 5 ಟೀಮ್ಸ್ ಇತ್ತು ಸೊ ಫಸ್ಟ್ ಟೀಮು ನಮ್ಮ ಆರಾಮ್ಸೆ ಹೋಯ್ತು ಮಾಡ್ದಿತ್ತ ಸ್ಟ್ರಾಂಗ್ ಇತ್ತಂಡಲ್ಲ ಬಟ್ ನಮಗೆ ಸೆಕೆಂಡ್ ರೌಂಡ್ ರೆಸ್ಟ್ ಕೊರೋನ ಟೈಮ್ ಹತ್ರ ನಮಗೆ ಮಲ್ಪಾರ ಆಗಿ ಸೊ ಸೆಕೆಂಡ್ ರೌಂಡ್ ನಮಗೆ ರೆಸ್ಟ್ ದಿಕ್ಕದಿ ಬಟ್ ಫಸ್ಟ್ ರೌಂಡ್ ಹೋಯ್ತು ಪಾಡ್ಯ ತಕ್ಷಣ 2 ಮಿನಿಟ್ಸ್ ನೆಕ್ಸ್ಟ್ ಟೀಮ್ ನಮಗೆ ತೆಗೆದು ಹೋಯ್ಪಾರ
ಸೊ ಬಾರಿ ಬಂಗಂಡ ಪಂಚಾಯತ್ ಆಯ್ತು ಸೆಮಿಫೈನಲ್ ನಮಗೆ ಹೋಯ್ತು ಪಾಡ್ರ ಆಯ್ತು ಜನ ನಮ್ಮ ಫೈನಲ್ಗೆ ಪೋತ್ವ ಸ್ವಲ್ಪ ಆಯ್ನೆ ಆಡಿ ಸೆಮಿಫೈನಲ್ ಪೋಯ ಬಟ್ ಐದು ದುಂಬದ ಟೀಮ್ ನಮಗೆ ಹೋಯ್ತು ಪಾಡು ಮಸ್ತ್ ಆಸೆ ಇತ್ತು ಸೊ ಅವು ಒಂಜಿ ಫುಲ್ಫಿಲ್ ಆಂಡ್ ಹೋಯ್ತು ಪಾಡ್ಯ ಸೊ ಖುಷಿ ಆಂಡ್ ಸೊ ಬಾಕಿದ ಸ್ಪೋರ್ಟ್ಸ್ ಡೇಗ್ಲಿಗೆ ಅಂತ ತೋಪಾದೆ ಸೊ ನಿಕ್ಲಿ ವೀಡಿಯೋ ಇಷ್ಟ ಆಗಿದೆ ವೀಡಿಯೋ ಲೈಕ್ ಮಲ್ಪೆ ಹಂಚಿಕೊಳ್ಳೋ ನನ್ನ ಚಾನಲ್ಗೆ ಪೋಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪೆ ಅಂತ ವೀಡಿಯೋ ನೆಂಡು ಮಲ್ತಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಐನದು ಬೇಗ ಬೇತೆ ಡೇ ಲಾಗ್ಸ್ ಟ್ರಾವೆಲಿಂಗ್ ಲಾಗ್ಸ್ ಅವ್ರು ಬರ್ಕೊಂಡು ಸೊ ಮಿಸ್ ಮಲ್ಪಂದಿತ್ತು ಇಲ್ಲಿ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಬಾಯ್